ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ನಿಕ್ಲೆ ಮಾತ ನಮ್ಮ ಉಡಲ್ ಜಿಂಜಿನ ಸೋಲ್ ಮೇಲೆ ಇನಿ ನಮ್ಮ ಮಲ್ತೊಂದಿಲ್ಲ ಕೋರಿ ಸುರುಕ್ಕಾದ ನೆಕ್ಕು ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯುಂಗ. ಒಂಜೆರೆ ಕಿಲ್ಲಾಡ್ದು 1.25 ಕಿಲೋಮೀಟರ್ ಚರ್ಮದಿನ ಕೋರಿ ಒಂಜಿ ಗಡಿ ತಾರಾಯಿ ಪಿರೆದಿನ ರೆಡ್ ಕಂಡೆ ಬೆಳ್ಳುಳ್ಳಿ ಐನು ನೀರುಳ್ಳಿ ಸಣ್ಣ ಮೂರ್ದುನ 20 ಗ್ರಾಮ್ಸ್ ಕೊತ್ತಂಬರಿ ತೊಪ್ಪು ಒಂಜಿ ಎಲ್ಲೆ ಚಮಚದಾತ್ ಬೇಸ್ ಸೊಪ್ಪು ಒಂಜಿ ಎಲ್ಲೆ ಚಮಚದಾತ್ ಊರ್ದ ಪುಲಿ ಒಂಜಿ ಎಲ್ಲೆ ಚಮಚ ಮಂಜಲ್ ಅರ್ಧ ಮಲ್ಲ ಚಮಚ ಗರಂ ಮಸಾಲೆ ಪುಡಿ ಒಂಜಿ ಎಲೆ ಚಮಚ ಸಾಸೇಮಿ ಕಾಲು ಚಮಚ ಮೆತ್ತೆ ಐನಿ ಎಲೆ ಚಮಚ ಇಡೀ ಜೀರಿಗೆ 15 ಎಲೆ ಚಮಚ ಇಡೀ ಕೊತ್ತಂಬರಿ ರಡ್ಡಿ ಎಲೆ ಚಮಚ ಎಡ್ಡೆ ಮುಂಚಿ 35 ಗಟ್ಟದ ಮುಂಚಿ ಒಂಜಿ ಮಲ್ಲ ಚಮಚ ಗೇರು ಬೀಜ ರುಚಿಗೆ ತಕ್ಕ ಉಪ್ಪು 50 ಗ್ರಾಮ್ಸ್ ದಾತ್ ತಾರಾಯ್ದ ಎಣ್ಣೆ ಉಡುಪಿ ಕುಡ್ಲದ ಓಯೆ ಅಟ್ಟಿಲ್ದ ಸುರುತ ಬೇಳೆ ಪೊತ್ಪುನ ಮಸಾಲೆನ ಪೊತ್ಪುನ ಸುರುಕಾದ ಮೆತ್ತೆ ಎಡ್ಡೆ ಮುಂಚಿ ಜೀರಿಗೆ ಕೊತ್ತಂಬರಿ ಗಟ್ಟದ ಮುಂಚಿ ಒಂದೇನು ಮಾತ ಲಾಯ್ಕ್ ಪೊತ್ಪುಲೆ ಮಸಾಲೆ ಪುಗೆ ಬುಡ ಮುಟ್ಟ ಪೊತ್ಪುಲೆ ಮಸಾಲೆ ಚಪ್ಪಾಯಿ ಬಕ್ಕ ಒಂಜಿ ಮಿಕ್ಸಿ ಜಾರಡೆ ಈ ನಮೂನೆ ಸಣ್ಣ ಪೌಡರ್ ಮಲ್ತಿಲೆ ಇತ್ತೆ ಅವೇ ಬಣಲೆಡಿ ಒಂತೆ ಎಣ್ಣೆ ಬೆಚ್ಚ ಮಲ್ಪ್ಲೆ ಎಣ್ಣೆ ಬೆಚ್ಚಾಯಿ ಬಕ್ಕ ಒಂತೆ ಬೆಳ್ಳುಳ್ಳಿ ನೀರುಳ್ಳಿ ಅಂತೆ ಉಪ್ಪು ಬಕ್ಕ ಗೇರು ಬೀಜ ಪಾಡ್ದು ನೀರುಳ್ಳಿ ಬಾಡ ಮುಟ್ಟ ಕಾಯಲೆ ಇತ್ತೆ ಕಾಯದ್ನ ನೀರುಳ್ಳಿ ಇಲ್ಲ ಬೆಳ್ಳುಳ್ಳಿದ ಮಿಕ್ಸ್ಚರ್ ಅವೇ ಮಸಾಲೆದ ಮಿಕ್ಸಿ ಜಾರು ಪಾಡ್ದು ಕೂಡ ಸಣ್ಣ ಕಡೆಲೆ ಪುಲಿಕೊಂತ ನೀರು ಪಾಡ್ದು ಪುಂಟು ದೀವನ್ಲೆ ಕುಡಂಜಿ ಬಣಲೆಡಿ ಬೇಸೊಪ್ಪನ್ನು ಪೊತ್ಪುಲೆ ಬೇಸೊಪ್ಪುಡಿತ್ತಿನ ಪಸೆ ಕಲೆಯರೆ ಸುಲುವಾದ ನಮಗೆ ಖಾಲಿ ಬಣಲೆಡಿ ಸುರುಟಿ ಬೇಸೊಪ್ಪನ್ನು ಪೊತ್ಪುವ ಮತ್ತೆ ಅವೇ ಬಣಲೆಗೆ ಒಂತೆ ತಾರಾಯ್ದ ಎಣ್ಣೆ ಬಿಡ್ಲೆ ಇತ್ತೆ ಸಾಸಮಿನ ಪುಡವೆರೆ ಬಿಡ್ಲೆ ಇತ್ತೆ ಸಾಸಮಿ ಪುಡಾಯಿ ಬಕ್ಕ ಬೆಳ್ಳುಳ್ಳಿನ ಬಿಡ್ಲೆ ಇತ್ತೆ ಒಂದುವೇ ಪೊರ್ತುಡು ಕುಡಂಜಿ ಬಣಲೆಡು ತಾರಾಯನ ಪೊತ್ಪೊಂದು ಉಪ್ಪುಲೆ ಬೆಳ್ಳುಳ್ಳಿ ಬಾಡಿ ಬಕ್ಕ ನೀರುಳ್ಳಿ ಪಾಡ್ಲೆ ನೀರುಳ್ಳಿ ಬೆಯ್ಯರೆ ಅನುಕೂಲ ಆಪಿಲಕ್ಕ ಒಂತೆ ಉಪ್ಪಾಡೊನ್ಲೆ ಇತ್ತೆ ಕುಡಂಜಿ ಸ್ಟೌಟ್ ಪೊತ್ಪೊಂದಿತ್ತಿನ ತಾರಾಯಿ ಕಂದಾವರೆ ಶುರು ಆತಂಡು ಇತ್ತೆ ಸ್ಟೌಡ್ ಗೆಪ್ಲೆ ಇತ್ತೆ ನೀರುಳ್ಳಿ ಬಾಡಿ ಬಕ್ಕ ಮಂಜಲ್ ಪಾಡ್ಲೆ ಇದ ಕೋರಿದ ಪೀಸಸ್ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ಪುಂಟು ದಿತ್ತಿನ ಪುಲಿತ ನೀರು ಬಕ್ಕ ಗರಂ ಮಸಾಲೆ ಪಾಡ್ದು ಜೋರು ತೂಟು ಕೋರಿನ ರೋಸ್ಟ್ ಮಲ್ಪ್ಲೆ ಕೋರಿದ ಬಣ್ಣ ಚೇಂಜ್ ಆಯ್ ಬಕ್ಕ ಲಾಯ್ಕ್ ರೋಸ್ಟ್ ಆಯ್ ಬಕ್ಕ ಕಡೆದಿತ್ತಿನ ಮಸಾಲೆನ ಪಾಡ್ಲೆ ಓರ್ ಜಾರಡು ಮಸಾಲೆ ಕಡೆದಾರ ಅವೇ ಜಾರಡು ನೀರು ತುರತ್ ಪಾಡ್ಲೆ ಇತ್ತೆ ಕೋರಿ ಮುಟ ಸೇಕಡ ಸೊನ್ಪತೆಯಿಂದ ಆತ ಬೇಯ್ತಿ ಬಕ್ಕ ಭಾರೀ ಲಾಯ್ಕಡ್ ಪೊತ್ತದ್ನ ತಾರೇನ್ ಪಾಡ್ಲೆ ಇತ್ತೆ ಕೊತ್ತಂಬರಿ ತೊಪ್ಪು ಪಾಡ್ದು ಫಿನಿಶ್ ಮಲ್ಪ್ಲೆ
ಹೇ ಚಿಕನ್ ಸುಕ್ಕ ಅಥವಾ ಕೋರಿ ಆಜಾದ್ನ ತಯಾರಾತಂಡು ನೀರು ದೋಸೆ ದೊಟ್ಟು ಬಲಸಿಯಡ ಫಸ್ಟ್ ಕ್ಲಾಸ್ ಆಪುಂಡು ನೆಟ್ 100 ಗ್ರಾಮಗ್ ಸುಮಾರು 150 ಕ್ಯಾಲರೀಸ್ ಉಂಡು ಎಂಚಿನ ನನಲಾತ ರೆಸಿಪಿಗಾದ ಕೌಂಟ್ ಅಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಿಕ್ಲೆ ಇಷ್ಟ ಆಂಡ ಥಮ್ಸ್ ಅಪ್ ಕೊರ್ಲೆ.